ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಸದಾ ಖುಷಿ ಟುಪ್ಪುಲೆ ಬೊಕ್ಕ ಮಾತೆರನಲ ಖುಷಿ ಮಲ್ಪುಲೆ. ಇಂದು ಈ ಮಾತೆರನಲ ಮಿತ್ತು ಕೃಪೆ ತೊಜ್ಪವನಾದುಂಡು. ಎರೆಗಾಂಡಲ ಮಾರ್ಗೊಂಡು ತೊಜ್ಪವನನೆ ಮಾತೆರದಲ ಮಲ್ಲ ಪುಣ್ಯವಾದುಂಡು. ಪ್ರಶ್ನೆ: ಏರು ಸದಾ ಪ್ರಸನ್ನ ಚಿತ್ತಾದುಪ್ಪೆರು ಸಾಧ್ಯ? ಪ್ರಸನ್ನ ಚಿತ್ತ ಎರೆ ಸಾಧನದಾದುಂಡು. ಉತ್ತರ: ಏರು ಜ್ಞಾನುಡು ಮಸ್ತ್ ಬುದ್ಧಿವಂತರಾದುಪ್ಪೆರು ಅಕುಲು ಏರು ಡ್ರಾಮನು ಕಥೆತ ರೀತಿ ತೆರಿಯೊಂದು ಬೊಕ್ಕ ಸ್ಮರಣೆ ಮಲ್ತೊಂದುಪ್ಪೆರು ಅಕುಲೇ ಸದಾ ಪ್ರಸನ್ನ ಚಿತ್ತರೆಯರೆ ಸಾಧ್ಯ. ಪ್ರಸನ್ನ ಚಿತ್ತರೆಯರೆ ಸದಾ ಬಾಬನ ಶ್ರೀಮತ ಲೆಕ್ಕ ನರಪುಯರು. ಅಕ್ಲಿನ ಆತ್ಮ ಪಂದ ತೆರೆದು ಬಾಬಾ ಎಂಚಿನ ಮಾತು ತೆರಿಪುಯರು ಐನು ಎಡ್ಡೆ ಮಂಥನ ಮಲ್ತದು ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಪ್ರಸನ್ನಾದುಪ್ಪುಯರು. ಓಂ ಶಾಂತಿ. ಆತ್ಮೀಯ ಬಾಬಾ ಆತ್ಮೀಯ ಜೋಕುಲ್ನ ಜೊತೆ ಆತ್ಮೀಯ ವಾರ್ತಾಲಾಪ ಮಲ್ತೊಂದುಲ್ಲೇರು. ಎಂಕಲ್ನ ಒರಿಯೇ ಬಾಬಾ ಶಿಕ್ಷಣ ಕೊರೊಂದುಲ್ಲೇರು. ಶಿಕ್ಷಕರ್ನ ಕೆಲಸ ಶಿಕ್ಷಣ ಕೊರ್ಪುನಾದುಂಡು ಪನ್ಪುನ ನಿಖಿಲೆ ಗೊತ್ತುಂಡು. ಗುರುವಿನ ಕೆಲಸ ಗುರಿನ ತೆರಿಪವನವು. ಗುರಿನ ಸಹ ನಿಗುಲು ಜೋಕುಲು ತೆರಿಯೊಂದರು. ಮುಕ್ತಿ ಜೀವನ್ ಮುಕ್ತಿಗಾದ ನೆನಪುದ ಯಾತ್ರೆದ ಪೂರ್ಣ ಅವಶ್ಯಕತೆ ಉಂಡು. ರಡ್ಡುಲ ಸಹಜವಾದುಂಡು. 84 ಜನ್ಮದ ಚಕ್ರಲ ಸಹ ತಿರುಗೊಂದುಂಡು. ಇತ್ತೆ ಎಂಕಲ್ನ 84 ಜನ್ಮದ ಚಕ್ರ ಪೂರ್ಣಾಡು. ಇತ್ತೆ ಪಿರ ತಿರುಗುಡು ಪನ್ಪುನ ನೆನಪುಪ್ಪೊಡು. ಆಂಡ ಪಾಪಾತ್ಮೆರು ಮುಕ್ತಿ ಜೀವನ್ ಮುಕ್ತಿಡು ಪಿರ ತಿರುಗೆರೆ ಸಾಧ್ಯಜ್ಜಿ. ಈ ರೀತಿ ವಿಚಾರ ಸಾಗರ ಮಂಥನನು ಮಲ್ತೊಂದುಪ್ಪೊಡು. ಏರು ಮಲ್ಪೆರು ಅಕುಲು ಪಡೆಪೆರು. ಅಕುಲೇ ಖುಷಿಟುಪ್ಪೆರು. ಅಂಚನೆ ಬೇತೆಕ್ಲಿನ ಖುಷಿಟ್ಟು ಕನಪೆರು. ಮಾರ್ಗೊನು ತೊಜ್ಪವನ ಕೃಪೆನು ಬೇತೆಕ್ಲನ ಮಿತ್ತು ತೊಜ್ಪವಡು. ಇಂದು ಪುರುಷೋತ್ತಮ ಸಂಗಮೈಗವಾದುಂಡು ಪನ್ಪುನೇನು ನಿಗುಲು ಜೋಕ್ಲೆಗ್ ಗೊತ್ತುಂಡು. ಇಂದು ಸಹ ಕೆಲವರೆಗೂ ನೆನಪುಪ್ಪುಂಡು, ಕೆಲವರೆಗೂ ಉಪ್ಪುಜಿ ಮರೆತು ಪೋಪುಂಡು. ಇಂದು ನೆನಪಿತ್ತುಂಡಲ ಸಹ ಖುಷಿತ ನಶೆಯರುಂಡು. ಅಪ್ಪ ಶಿಕ್ಷಕ ಗುರುನ ರೂಪುಡು ನೆನಪಿತ್ತುಂಡಲ ಸಹ ಖುಷಿತ ನಶೆಯರುಂಡು. ಆಂಡ ನಡತೊಂದು ಏರು ಬೇರಾದುಪ್ಪುನು. ಎಂಚ ಬೆಟ್ಟದ ಮಿತ್ತು ಏರ್ನಗ ಮಿತ್ತು ತಿರ್ತು ಆಪುಂಡು. ಅಂಚನೆ ಜೋಕ್ನ ಸ್ಥಿತಿಲ ಸಹ ಅವೇ ರೀತಿ ಆಪುಂಡು. ಕೆಲವರು ಮಿತ್ತು ಪೋಪೆರು ಐದು ಒಕ್ಕ ತಿರ್ತು ಜಪ್ಪೆರು. ಅಪಗ ಸುರುರ್ದುಲ ತಿರ್ತುಗು ಬುಡ್ದು ಬುಡ್ಪೆರು. ಅಪಗ ಮಲ್ತೊನ್ನಂಚಿನ ಸಂಪಾದನೆಲ ಸಮಾಪ್ತಿ ಆಪುಂಡು. ಭಲೆ ಏತೆ ದಾನ ಪುಣ್ಯ ಮಲ್ಪಡು. ಆಂಡ ಪುಣ್ಯ ಮಲ್ತೊಂದು ಒಂಜಿ ವೇಳೆ ಪಾಪ ಮಲ್ತೊಂಡ ಮಾತ ಪುಣ್ಯಲು ಸಮಾಪ್ತಿಯಾದು ಬುಡ್ಪುಂಡು. ಬಾಬನು ನೆನಪು ಮಲ್ಪುನನೆ ಮಾತಿರ್ದಲ ಮಲ್ಲ ಪುಣ್ಯವಾದುಂಡು. ನೆನಪುರದೆ ಪುಣ್ಯಾತ್ಮ ಅಪರು ಒಂಜಿ ವೇಳೆ ಸಂಘದ ರಂಗದ ತಪ್ಪುನೆ ಮಲ್ತೊಂದು ಪಯರ್ಡ ಸುರುರ್ದುಲ ಹೆಚ್ಚ ತಿರ್ತು ಬುಡ್ದು ಪೋಪರು. ಕುಡ ಆ ಖಾತೆ ಜಮಾ ಉಪ್ಪುನು ಮಾತ ನಷ್ಟ ಆಪುಂಡು. ಪಾಪದ ಖಾತೆಲ ಮಸ್ತ್ ಏರುಂಡು. ಬಾಬಾ ತೆರಿಪೇರು ನಿಖಲ್ ನಾವು ಪುಣ್ಯದ ಖಾತೆ ಇತ್ತುಂಡು. ಪಾಪ ಮಲ್ಪುನೇರ್ದವರ ಅವು ನೂದು ಪಟ್ಟು ಆಂಡು ನನಾತು ನಷ್ಟಡು ಬತ್ತದು ಬುಡ್ಪುಂಡು. ಪಾಪಲ ಸಹ ಕೆಲವು ಮಸ್ತ್ ಮಲ್ಲವು, ಕೆಲವು ಮಸ್ತ್ ಹಗುರ ಆದುಪ್ಪುಂಡು. ಕಾಮ ವಿಕಾರ ಮಸ್ತ್ ಕಠಿಣವಾದುಂಡು. ಕ್ರೋಧಲ ರಡ್ಡನೆಯದು, ಲೋಭಲ ಐದುಲ ಕಡಿಮೆ, ಮಾತಿರ್ದಲ ಹೆಚ್ಚ ಕಾಮ ವಿಕಾರಗು ವಶಾನಗ ಎಂಚಿನ ಜಮಾ ಆಪುಂಡು. ಅವು ಇಜ್ಜನ ಲೆಕ್ಕ ಆಪುಂಡು. ಲಾಭಗು ಬದಲಾದ ನಷ್ಟ ಆಪುಂಡು. ಸದ್ಗುರುವಿನ ನಿಂದಕೆರು ಪದವಿನ ಪಡೆಪುಜೀರು. ಬಾಬನ ಜೋಕ್ಲಾದ ಕುಡ ಬುಡ್ದು ಬುಡ್ಪೇರು. ಐಕ್ ಕಾರಣದಾನೆ ಸಾಮಾನ್ಯವಾದ ಕಾಮ ವಿಕಾರದ ಪೆಟ್ಟು ಬೂರುಂಡು. ಇಂದು ಕಠಿಣ ಶತ್ರುವಾದುಂಡು. ಐತನೆ ಭೂತನು ಮಲ್ತದು ಪೊತ್ತವೆರು. ಕ್ರೋಧ ಲೋಭ ಭೂತನು ಮಲ್ಪುಜೇರು. ಕಾಮದ ಮಿತ್ತೆ ಪೂರ್ಣ ವಿಜಯಾವುಡು. ಅಪಗನೆ ಜಗಜ್ಜೀತ ಅಪರು. ಎಂಕುಲು ರಾವಣ ರಾಜ್ಯುಡು ಪತಿತ ಅದುಲ್ಲ ಬತ್ತದು ಎಂಕ್ಲೇನು ಪಾವನ ಮಲ್ಪುಲೆ ಪಂದುಲೆಪ್ಪೆರು. ಪತಿತ ಪಾವನೆ ಪಂದು ಮಾತೆರ್ಲ ಪನ್ಪೆರು. ಹೇ ಪತಿತೆರೆನು ಪಾವನ ಮಲ್ಪುನಂಚಿನ ಸೀತೆಯರ್ನ ರಾಮನೇ ಬಲೆ. ಆಂಡ ಅರ್ಥ ಅಂತೂ ಗೊತ್ತಿಜ್ಜಿ. ಬಾಬಾ ಖಂಡಿತ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರೆ ಬರ್ಪೆರು ಪನ್ಪುನ ಗೊತ್ತುಂಡು. ಆಂಡ ಕಲ್ಪದ ಆಯಸ್ಸುನು ಹೆಚ್ಚಾದ ಪನ್ಪುನೇರ್ದವರ ಘೋರ ಅಂಧಕಾರವಾದುಂಡು. ಜ್ಞಾನ ಬೊಕ್ಕ ಅಜ್ಞಾನ ಉಂಡತ್ತೆ. ಅಜ್ಞಾನ ಪಂಡ ಭಕ್ತಿ ಏರೇನು ಪೂಜೆ ಮಲ್ಪೆರು ಅಕಲ್ನ ಬಗ್ಗೆನೇ ತೆರಿಯೊಂದಿಜೀರು. ಐರ್ದವರ ಅಕಲ್ನ ಕೈತಲು ಎಂಚ ಮುಟ್ಟುವೆರು. ಐನೇರ್ದವರ ದಾನ ಪುಣ್ಯ ಮಾತಲ ನಿಷ್ಫಲಾದುಪ್ಪುಂಡು. ಮಲ್ತಿನಿಕ್ ಅಲ್ಪಕಾಲಗು ಕಾಗವಿಷ್ಟ ಸಮಾನ ಸುಖ ತಿಕ್ಕುಂಡು. ಒರಿನವು ಮಾತಲ ದುಃಖನೇ ದುಃಖ. ಇತ್ತೆ ಬಾಬಾ ತಿರುಪೇರು ಎನ ನೊರಿನ ನೆನಪು ಮಲ್ಪುನಗ ನಿಕಲ್ನ ಮಾತ ದುಃಖ ದೂರ ಆಪುಂಡು. ಎಂಕುಲು ಏತು ನೆನಪು ಮಲ್ಪ ಪನ್ಪುನೇನು ಇತ್ತೆ ತೂವೋಡು. ಪರತ್ತು ಸಮಾಪ್ತಿಯಾದು ಪೊಸತ್ತು ಜಮ ಆಪುಂಡು. ಕೆಲವರ್ನಂತೂ ಇಂಚಿನಲ್ಲ ಜಮ ಮಲ್ತೊನುಜೇರು. ಮಾತೆಕ್ಕಲ ನೆನಪು ಆಧಾರಿತವಾದುಂಡು. ನೆನಪಿಜ್ಜಂದೆ ಪಾಪ ಎಂಚ ಕಲೆ ಉಂಡು. ಜನ್ಮ ಜನ್ಮಾಂತರದ ಪಾಪ ಅಂತೂ ಮಸ್ತ್ ಉಂಡು. ಈ ಜನ್ಮದ ಕಥೆ ಜೀವನ ಕಥೆಯನ್ನು ಪನ್ಪುನೇರ್ದವರ ಜನ್ಮ ಜನ್ಮಾಂತರದ ಪಾಪ ಅಂತೂ ತುಂಡಾದುಪ್ಪುಜಿ. ಕೇವಲ ಈ ಜನ್ಮದ ಹಗುರವಾದುಪ್ಪುಂಡು. ಬಾಕಿ ಮಸ್ತ್ ಪರಿಶ್ರಮ ಮಲ್ಪುಡು. ಈತಿ ಜನ್ಮದ ವಾ ಲೆಕ್ಕವಚಾರ ಉಂಡು. ಅವು ಯೋಗವದೆ
ಮುಕ್ತಾಯ ಮಲ್ಪೊಡಾಪುಂಡು. ಎಂಕಲ್ನ ಯೋಗ ಏತುಂಡು ಪನ್ಪುನೆನು ವಿಚಾರ ಮಲ್ಪುಲೆ. ಎಂಕಲ್ನ ಜನ್ಮ ಸತ್ಯಯುಗತ ಆದಿಡು ಆಯ್ರೆ ಸಾಧ್ಯನೆ. ಏರು ಮಸ್ತ್ ಪುರುಷಾರ್ಥ ಮಲ್ಪೆರು ಅಕಲೆ ಸತ್ಯಯುಗತ ಆದಿಡು ಜನ್ಮ ಪಡೆಪೆರು. ಅಕ್ಲೆನ ಮುಚ್ಚಿದ್ದಿಯರ ಸಾಧ್ಯಜ್ಜಿ ಮಾತೆಲ್ಲ ಸತ್ಯಯುಗಟು ಬರ್ಪುಜೇರು ಕಡೆಟ್ಟು ಪೋದು ಒಂತೆ ಪದವಿನ ಪಡೆಪೆರು. ಒಂಜಿ ವೇಳೆ ಸುರುಕು ಬತ್ತೆರಡಲ ನೌಕರಿ ಮಲ್ಪೆರು. ಇಂದು ತೆರಿವು ನಂಚಿನ ಸಾಮಾನ್ಯವಾದ ವಿಚಾರವಾದುಂಡು. ಆಯ್ನಿರ್ದವರ ಬಾಬನು ಮಸ್ತ್ ನೆನಪು ಮಲ್ಪೊಡು. ಎಂಕ್ಲು ಹೊಸ ಪ್ರಪಂಚಗಾದ ವಿಶ್ವದ ಮಾಲಿಕಾಯರ ಬೈದ ಪಂಡು ನಿಕ್ಲೆ ಗೊತ್ತುಂಡು. ಏರು ನೆನಪು ಮಲ್ಪೆರು ಅಕ್ಲೆಗೂ ಖುಷಿ ಇಪ್ಪುಂಡು. ಒಂಜಿ ವೇಳೆ ರಾಜರಾವುಡು ಪಂಡಿತ್ತಿನ ಪ್ರಜೆಕ್ಲೆನು ಮಲ್ತೊನುಡು ಆಪುಂಡು. ಇಜ್ಜಿ ಪಂಡಿತ್ತಿನ ಎಂಕುಲು ರಾಜರಾಪನ ಅಕುಲು ಎಂಚ ತೆರಿಯೋಣ್ಣೆ. ಏರು ಸೇವಾ ಕೇಂದ್ರನು ಓಪನ್ ಮಲ್ಪೆರೋ ಸರ್ವಿಸ್ ಮಲ್ಪೆರೋ ಅಕ್ಲನವುಲ ಸಹ ಸಂಪಾದನೆ ಆಪುಂಡು. ಅಕ್ಲೆಗ್ಲ ಸಹ ಮಸ್ತ್ ಲಾಭ ದಿಕ್ಕುಂಡು. ಕೆಲವೆರು 3-4 ಸೇವಾ ಕೇಂದ್ರನು ಓಪನ್ ಮಲ್ಪೆರತ್ತೆ. ಏರು ಮಾತ ಮಲ್ಪೆರೋ ಅಕ್ಲೆಗ್ ಐತ ಪಾಲು ತಿಕ್ಕುಂಡು. ಮಾಯದ ಚಪ್ಪರನು ದೆರ್ಪುನೆಟ್ಟು ಮಾತೆಲ್ಲ ಒಟ್ಟಾದು ತಮ್ಮ ಪುಗ್ಗೆಲ್ನು ಕೊರ್ಪೇರು. ಆಯ್ನಿರ್ದವರ ಮಾತೆರೆಗ್ಲ ಐತ ಪ್ರತಿಫಲ ತಿಕ್ಕುಂಡು. ಏರು ಮಸ್ತಿ ಜನಕು ಮಾರ್ಗನ್ ತೆರಿಪೇರೋ ಏತು ಪರಿಶ್ರಮ ಮಲ್ಪೇರೋ ಆತು ಶ್ರೇಷ್ಠ ಪದವಿನ ಪಡೆಪೇರು. ಅಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಮನಸ್ಸಿಗೆ ಅರ್ಥ ಆಪುಂಡು. ಎಂಕುಲು ಏತು ಜನಕ್ಲೆಗ್ ಮಾರ್ಗನ್ ತೆರಿಪವೋ ಏತು ಜನಕ್ಲೆನು ಉದ್ಧಾರ ಮಲ್ತ ಮಾತೆಲ್ಲ ಮಲ್ಪುನ ಸಮಯ ಇಂದು ಯಾದುಂಡು. ಆಹಾರ ಪಾನೀಯವಂತೂ ಮಾತೆರೆಗ್ಲ ತಿಕ್ಕುಂಡು. ಕೆಲವೆರಂತೂ ಎಂಚಿನಲ್ಲ ಕೆಲಸ ಮಲ್ಪುಜೇರು. ಮಮ್ಮ ಎಂಚ ಏತೊಂಜಿ ಸರ್ವಿಸ್ ಮಲ್ಪೇರು. ಸರ್ವಿಸ್ ಇರ್ದು ಅಕ್ಲನ ಕಲ್ಯಾಣ ಆಪುಂಡು. ಇಂದೆಟ್ಲ ಮಸ್ತ್ ಸರ್ವಿಸ್ ಬೋರ್ಡು ಯೋಗದ್ದಲ ಸರ್ವಿಸ್ ಉಂಡತ್ತೆ. ಏತು ಆಳವೈನ ಆದೇಶಲಂತೂ ತಿಕ್ಕೊಂದೊಪ್ಪುಂಡು. ನನ್ನ ದುಂಬು ಎಂಚಿನ ಮಾತ ಪಾಯಿಂಟ್ಸ್ಲು ಬರ್ರೆಂಡು. ದಿನ ಪ್ರತಿದಿನ ಉನ್ನತಿಯ ಒಂದು ಪೋಪುಂಡು. ಹೊಸ ಹೊಸ ವಿಚಾರಗಳು ಬರ್ರೆಂಡು. ಏರು ಸರ್ವಿಸ್ ಮಲ್ಪೆರೋ ಅಕ್ಲು ತಕ್ಷಣ ಪತನುವೆರು. ಏರು ಸರ್ವಿಸ್ ಮಲ್ಪುಜಿರೋ ಅಕ್ಲನ ಬುದ್ಧಿರಿ ಎಂಚಿನಲ ಕುಲ್ಲುಜಿ ಬಿಂದು ರೂಪ ಬಂದು ಎಂಚ ತೆರಿಯುನಿ. ನಿಕುಲು ಏರಣ ಆಂಡಲ ಕೇನ್ಲೆ ಆತ್ಮ ಏತು ಮಲ್ಲವು. ಆತ್ಮದ ದೇಶ ಕಾಲನು ಪನ್ಲೆ ಪಂಡು ಕೇಂಡೆರಡ ಏಪಲ ಏರ್ಲ ಪಣಿಯರ ಸಾಧ್ಯಜ್ಜಿ. ಮನುಷ್ಯರು ಪರಮಾತ್ಮನ ನಾಮರೂಪ ದೇಶ ಕಾಲನು ಕೇನುವೆರು. ನಿಕುಲು ಆತ್ಮದ ಬಗ್ಗೆ ಕೇನಗ ತಬ್ಬಿಬ್ಬಾಪೆರು. ಏರೆಗ್ಲ ಗೊತ್ತುಜ್ಜಿ ಆತ್ಮ ಈತು ಎಲ್ಯ ಬಿಂದುವಾದುಂಡು ಐಟು ಈತು ಮಾತ ಪಾತ್ರ ಜಿಂಜಿದುಂಡು. ಇಂದೆಟ್ಲ ಸಹ ಮಸ್ತ್ ಜನೊಲ್ಲೆರು. ಅಕುಲು ಆತ್ಮ ಬೊಕ ಪರಮಾತ್ಮನು ತೆರಿಯೊಂದಿನೇ ಇಜ್ಜಿ ಕೇವಲ ವಿಕಾರದ ಮಿತ್ತು ಸನ್ಯಾಸ ಮಲ್ತದೇರು. ಅವಲ ಸಹ ಚಮತ್ಕಾರವಾದುಂಡು. ಸನ್ಯಾಸಿಲ್ನ ಧರ್ಮನೆ ಬೇತೆ ಈ ಜ್ಞಾನ ನಿಕ್ಲೆಗಾದೆ ಉಂಡು. ಬಾಬಾ ತೆರಿಪವರು ನಿಕುಲು ಪವಿತ್ರರಾದುಲ್ಲರು ಕೂಡ ಅಪವಿತ್ರರಾದುಲ್ಲರು. ಈತೆ ಕೂಡ ಪವಿತ್ರ ಅವಡಾಪುಂಡು. ನಿಕುಲೆ 84 ಎತ್ತ ಚಕ್ರವನ್ನು ತಿರುಗಿದರು. ಜಗತ್ತುಡು ಒಂತೆಲ ಸಹ ಈ ಪಾತ್ಯರನ್ನು ತೆರಿಯೊಂದಿನೇ ಇಜ್ಜಿ ಜ್ಞಾನನೆ ಬೇತೆ ಭಕ್ತಿಯೇ ಬೇತೆ ಆದುಂಡು. ಜ್ಞಾನ ಬುದ್ಧಿ ಮಲ್ಪುಂಡು. ಭಕ್ತಿ ಊರ್ನಂಚ ಮಲ್ಪುಂಡು. ಪಗಿಲು ರಾತ್ರಿದ ವ್ಯತ್ಯಾಸ ಉಂಡು. ಮನುಷ್ಯರು ಬಲಿ ನಿಕ್ಲೆನು ಅಕ್ಲಿನ ವೇದ ಶಾಸ್ತ್ರದ ಅಥಾರಿಟಿ ಬಂದು ಏತೆ ತಿರಿಯೊಂಡಲ ಸಹ ಎಂಚಿನಲ ಗೊತ್ತಿಜ್ಜಿ. ನಿಕ್ಲೆಗ್ಲ ಸಹ ಇತ್ತೆ ಮಾತಲ ಗೊತ್ತಾನು. ನಿಕ್ಲೆಡ್ಡಲ ನಂಬರ್ 1 ಉಳ್ಳರು. ಮರೆಪು ನಂಚಿನ ಕಾರಣನೇ ಖುಷಿ ಮರೆ ಆದುಪುಂಡು. ಇಜ್ಜಂದೆತ್ತನ ಮಸ್ತ್ ಖುಷಿ ಆಪುಂಡು. ಬಾಬರ್ದು ಎಂಕ್ಲೆಗಿ ಆಸ್ತಿ ತಿಕ್ಕುಂಡು. ಬಾಬಾ ಸಾಕ್ಷಾತ್ಕಾರ ಮಲ್ಪದೇರು. ಐತ ಸಾಕ್ಷಾತ್ಕಾರವಾದ ಶ್ರೀಮತದ ಲೆಕ್ಕ ನಡಪಂದೆತ್ತನ ಲಾಭದಾದ. ಬಾಬನ ದುಕ್ಕೋಡು ಸ್ಮರಣೆ ಮಲ್ಪೇರು. ಬಾಬಾಗ ಮುಕ್ತೇಶ್ವರ ಹೇ ರಾಮ ಹೇ ಪ್ರಭು ಪನ್ಪೇರು. ಆಂಡ ಆರು ಏರು ಪನ್ಪುನ ಗೊತ್ತಿಜ್ಜಿ. ಭಕ್ತಿಡು ಅಕ್ಲೆನ ಆತ್ಮ ಪಂದು ತಿರಿದು ಬಾಬನ ನೆನಪು ಮಲ್ಪಲೆ ಪಂದು ಏರ್ಲ ಸಹ ಪನ್ಪುಜೇರು. ಒಂಜಿ ವೇಳೆ ಪಂಡೆರಡ ಪರಂಪರೆದು ನಡತು ಬರುವಂದಿತ್ತುಂಡು. ಭಕ್ತಿ ನಡತದು ಬೈದುಂಡು ಅತ್ತೆ. ಭಕ್ತಿ ಅಪಾರವಾದುಂಡು. ಜ್ಞಾನ ಒಂಜೇ ಆದುಂಡು. ಭಕ್ತಿರ್ದು ಭಗವಂತೆ ತಿಕ್ಕುವೆರದು ಮನುಷ್ಯರು ತೆರಿಯೊಂದೇರು. ಆಂಡ ಎಂಚ ಏಪ ಇಂದು ತೆರಿಯೊಂದಿಜೇರು. ಭಕ್ತಿ ಏಪ ಸುರು ಆಪುಂಡು. ಏರು ಹೆಚ್ಚ ಭಕ್ತಿನ ಮಲ್ಪೇರು. ಇಂದೇನು ಏರ್ಲ ತೆರಿಯೊಂದಿಜೇರು. ಎಂಚಿನ 40,000 ವರ್ಷಲು ಭಕ್ತಿ ಮಲ್ತೊಂದುಪ್ಪೆರದಾನೆ. ಒಂಜಿ ಕಡೆ ಮನುಷ್ಯರು ಭಕ್ತಿ ಮಲ್ತೊಂದುಲ್ಲೇರು. ನನಂಜಿ ಕಡೆ ನಿಕುಲು ಜ್ಞಾನವನ್ನು ಪಡೆಯೊಂದುಲ್ಲರು. ಮನುಷ್ಯರದು ಏತೊಂಜಿ ತರ ಹಾಳು ಮಲ್ತು ನೋಡು. ಈ ತೊಂಜಿ ಪ್ರದರ್ಶನ ಮಲ್ಪರು ಐತ ಕೋಟಿಡು ಕೆಲವರು ಮಾತ್ರ ಬರ್ಪೇರು. ಏತಿ ಜನಕುಲೆನ್ ತಮ್ಮ ಸಮಾನ ಮಲ್ತೊಂದು ಬರ್ಪೇರು. ಸತ್ಯ ಬ್ರಾಹ್ಮಣರು ಏತಿ ಜನಕುಲುಲ್ಲೇರು. ಈ ಲೆಕ್ಕೊನ್ನೋದು ಇತ್ತೆ ದೆಪ್ಪರೆ ಸಾಧ್ಯಜ್ಜಿ. ಬ್ರಾಹ್ಮಣರು ಕತೆ ಪನ್ಪೇರು. ಬಾಬಾ ಗೀತೆದ ಕಥೆನು ಪನ್ಪೇರು. ನಿಕುಲ ಸಹ ಪನ್ಪರು. ಬಾಬಾ ಎಂಚೊಳ್ಳೆರೋ ಅಂಚನೆ ಜೋಕುಲ ಸತ್ಯ ಗೀತೆಯನ್ನು ಪನ್ಪುನಲ ಸಹ ಜೋಕುಲ ಕೆಲಸವಾದುಂಡು. ಮಾತೆರ್ನಲ ಶಾಸ್ತ್ರಗಳುಂಡು. ವಾಸ್ತವಡು ಓ ಮಾತ ಶಾಸ್ತ್ರ ಇಂಚಿನ ಉಪ್ಪುಂಡು. ಅವು ಮಾತಲ ಭಕ್ತಿ ಮಾರ್ಗದಾದುಂಡು. ಜ್ಞಾನದ ಪುಸ್ತಕ ಗೀತೆ ಒಂಜೆ ಆದುಂಡು. ಗೀತೆ ಅಪ್ಪ ಅಮ್ಮ ಆದುಂಡು. ಬಾಬನೇ ಬತ್ತದು ಮಾತೆರ್ನಲ ಸದ್ಗತಿ ಮಲ್ಪೇರು. ಐದು ಬೊಕ್ಕ ಮನುಷ್ಯರು ಅಂಚಿನ ಬಾಬನೇ ನಿಂದನೆ ಮಲ್ಪೇರು. ಶಿವಬಾಬನ ಜಯಂತಿಲ ವಜ್ರ ಸಮಾನ ಆದುಂಡು. ಸರ್ವಶ್ರೇಷ್ಠ ಭಗವಂತನೇ ಸದ್ಗತಿದಾತ ಆದುಲ್ಲೇರು. ಬಾಕಿ ಏರ್ನನೆ ಮಹಿಮೆ ಎಂಚ ಆಯ್ರೆ ಸಾಧ್ಯ. ದೇವತೆಲ್ನು ಮಹಿಮೆ ಮಲ್ಪೇರು. ಅಂಡ ದೇವತೆಲ ಅದು ಮಲ್ಪುನಾರು ಒರಿ ಬಾಬಾ ಆದುಲ್ಲೇರು. ಎಂಕ್ಲು ನಾವು ಸ್ಥಾಪನೆ ಆಪುಂಡು. ಐನಿರ್ದವರ ವಿನಾಶಲ ಆಪುಂಡು. ಮಸ್ತ್ ಜನ ಉಲ್ಲೇರು.
ಇಂಚಿನಲ ತೆರಿಪೇರೆ ಆವಂದೆತ್ತಂಡ ಸ್ಥೂಲ ಕರ್ಮನು ಮಲ್ಪುಲೆ ಮಿಲಿಟರಿಡ್ ಮಾತ ಕೆಲಸೊನ್ಲ ಮಲ್ಪವನಕುಲು ಉಪ್ಪುವೆರು ವಿದ್ಯಾವಂತರನ್ನ ಎದುರುಡ ವಿದ್ಯಾವಂತರು ತರಬಗ್ಗವರು ಡಾಪುಂಡು ಪಂದು ಪನೋಡಾಪುಂಡು ಮಮ್ಮ ಬಾಬಾ ಇಂಚಿನ ಮಲ್ಪೆರೋ ಐದು ಕಲ್ಪುಲೆ ನಿಕುಲ ಸಹ ಬೇತೆ ಬೇತೆ ಜೋಕುಲು ಏರು ಪಂದು ತೆರಿಯುನೊಲಿ ಬಾಬಾನು ಕೇಂದ್ರಡ ಅಪಗ ಬಾಬಲ ಸಹ ತೆರಿಪೇರು ಇಂಚಿನಕ್ಲೇನು ಅನುಸರಣೆ ಮಲ್ಪುಲೆ ಏರು ಸೇವಾಧಾರಿಯಾದುಲ್ಲೆರ ಆಕುಲು ಎಂಚಿನೆಲ್ಲ ಕಲ್ಪವೆರು ಆಕುಲು ನನಾತು ಸಮಯನು ವ್ಯರ್ಥ ಮಲ್ಪೇರು ಬಾಬಾ ತೆರಿಪೇರು ತಮ್ಮ ಉನ್ನತಿನು ಮಲ್ತೊನ್ನೊಡ ಆಪುಂಡು ಮುಲ್ಪ ಮಲ್ತೊನೊಲಿ ಪಂಡ ಉನ್ನತಿನು ಮಲ್ಪುಂಡು ಪಂದಿತ್ತನ ಮುಲ್ಪ ಮಲ್ತೊನೊಲಿ ಎಂಕುಲು 84 ಜನ್ಮನು ಎಂಚ ಪಡೆತ ಪನ್ಪುನ ಚಿತ್ರಣದು ಇವಡಾಪುಂಡು ಇನ್ನೇನು ನಿಕುಲ ಸಹ ಇತ್ತೆ ತೆರಿವಂದರು ಐರ್ದವರ ಇತ್ತೆ ತೆರಿಪಲೆ ಏತು ಸಹಜ ಈ ರೀತಿ ಯಾವುದು ಕೋಡೆ ಮುಕುಲ್ನ ಭಕ್ತಿ ಮಲ್ತೊಂದಿತ್ತೆರು ಇನಿ ಇಜ್ಜಿ ಜಾನಲ ತಿಕ್ಕುಂಡು ಈ ರೀತಿ ಮಸ್ತ್ ಜನ ಬತ್ತದು ಜ್ಞಾನವನ್ನು ತೆರಿಯೋನಿರು ಕೇನೊಂದಿತ್ತೆ ಲೆಕ್ಕ ನಕ್ಲಿಗೂ ಕುಶಿತನ ಶೇರುಂಡು ನರರ್ದು ನಾರಾಯಣ ಆವಡು ಇಂದು ಸತ್ಯನಾರಾಯಣ ಕಥೆ ಅದೊಂದು ಭಕ್ತಿರ್ದು ಬೂರೊಂದೇ ಪೋಪೆರು ಜ್ಞಾನ ಎಂಚಿನ ವಸ್ತು ಬಂದು ಅಕ್ಲೆ ಗೊತ್ತೇ ಆಪುಜಿ ನಿಕ್ಲಿಗೆ ಬೇಹದ್ದದ ಬಾಬಾ ಯಥಾರ್ಥವಾದ ತೆರಿಪವರು ಬಾಬಾ ತೆರಿಪವರು ಕೋಡೆ ನಿಕ್ಲಿಗೆ ರಾಜ್ಯವನ್ನು ಕೊರತೆ ಕೂಡ ನಿಕ್ಲನ ರಾಜ್ಯ ಒಲ್ಪ ಪೋಂಡು ಆ ಗೊಬ್ಬು ಆದುಂಡು ಓರಿ ಬಾಬನೆ ಪೂರ್ಣ ಗೊಬ್ಬುದ ರಹಸ್ಯವನ್ನು ತೆರಿಪವರು ಎಂಕುಲು ಪನ್ಪ ಬಾಬಾ ಈರು ಡ್ರಾಮುಡು ಬಂದಿತಾದುಲ್ಲರು ಈರು ಬರೋಡೆ ಆಪುಂಡು ಪತಿತ ಜಗತ್ತು ಪತಿತ ಶರೀರುಡು ಈಶ್ವರನ ಮಹಿಮೆಯನ್ನು ಮಸ್ತ್ ಮಲ್ಪೇರು ಜೋಕುಲು ಪನ್ಪೇರು ಎಂಕುಲು ಈರೇನು ಲೈದ ಐದವರ ಈರು ಬರೋಡೆ ಆಪುಂಡು ಎಂಕ್ಲ ಸರ್ವಿಸ್ ಮಲ್ಪೆರೆ ಅತ್ತಂಡ ಎಂಕ್ಲೇನು ಪತಿತ ಹಿಡಿದು ಪಾವನ ಮಲ್ಪೆರೆ ಕಲ್ಪ ಕಲ್ಪಲ ಎಂಕ್ಲೇನು ದೇವತೆ ಅದು ಮಲ್ತದು ಈರು ಪಿದರ್ದು ಪೋತಾರು ಇಂದು ಒಂಜಿ ರೀತಿದ ಕಥೆಯಾದುಂಡು ಏರು ಬುದ್ಧಿವಂತೇರೋ ಅಕಲೆಗೆ ಇಂದು ಕಥೆ ಆದುಪ್ಪುಂಡು ನಿಕುಲು ಜೋಕುಲು ಪ್ರಸನ್ನ ಆದುಪ್ಪುಡು ಬಾಬಲ ಸಹ ಡ್ರಾಮಾನುಸಾರ ಸೇವಕ ಆದುಲ್ಲೇರು ಬಾಬಾ ಪನ್ಪೇರಿ ಎನ್ನ ಮತದ ಲೆಕ್ಕ ನಡಪುಲೆ ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ದೇಹಾಭಿಮಾನವನ್ನು ಬುಡ್ಲೆ ಹೊಸ ಪ್ರಪಂಚಡು ನಿಕ್ಲಿಗೆ ಹೊಸ ಶರೀರ ತಿಕ್ಕುಂಡು ಬಾಬಾ ಇಂಚಿನೇನು ತೆರಿಪವಿರೋ ಐನು ಎಡ್ಡೆ ಮಂಥನ ಮಲ್ಪುಲೆ ಯಾನು ಬೇರ್ನ ಲೆಕ್ಕನೆ ಆಯರೆ ಬೈದೆ ಪಂದು ನಿಕುಲು ಬುದ್ಧಿರ್ದು ತೆರಿವರು ಗುರಿ ಅಂತೂ ಎದುರುಡು ಉಂತುದುಂಡು ಭಗವಾನ್ ವಾಚ ಆಕುಲು ಭಗವಂತನು ಮನುಷ್ಯರು ಪಂದು ತೆರಿವೇರು ಅತ್ತನ ನಿರಾಕಾರ ಪಂದು ತೆರಿವೇರು ನಿಕುಲು ಆತ್ಮ ಮಾತಲು ನಿರಾಕಾರ ಆದುಲ್ಲರು ಶರೀರವನ್ನು ಪಡೆದು ಪಾತ್ರನ ಅಭಿನಯ ಮಲ್ಪರು ಬಾಬಲ ಸಹ ಪಾತ್ರನ ಅಭಿನಯ ಮಲ್ಪೇರು ಏರು ಎಡ್ಡೆ ಸರ್ವಿಸ್ ಮಲ್ಪೇರು ಆಕಲಿಗೆ ಎಂಕುಲು ಮಾಳ್ಯದ ಮಣಿಕುಲು ಅವಶ್ಯವಾದ ಆಕ್ಪ ಪಂಡು ನಿಶ್ಚಯಪುಡು ನರರ್ದು ನಾರಾಯಣ ಆವಡು ನಾಪಾಸ ಅಂಡ ಸ್ವತವಾದೆ ರಾಮಸೀತೆಯರಾಪೇರು ಭಗವಂತನೇ ಓದವರೆಂದೆತ್ತಂಡ ಆಯ್ತಮಿತ್ತು ಎಡ್ಡೆ ಓದೋಡು ಅಂಡ ಮಾಯೆ ಮಸ್ತ್ ವಿರೋಧ ಉಂಡು ಮಾಯೆ ಬಿರುಗಾಳಿಡು ಕಣಪುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ಹಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಗುಡ್ ಮಾರ್ನಿಂಗ್ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಅಪಾರ ಕುಶಿತ ಅನುಭವ ಮಲ್ಪೊಡು ಬೇತಕ್ಲೆಗ್ಲ ಸಹ ಮಾರ್ಗೊನು ಪನ್ಪುನ ಕೃಪೆ ತೊಜ್ಪೋಡಾಪುಂಡು ಸಂಘದ ರಂಗಡು ಬತ್ತದು ಹೂವೆ ಪಾಪಕರ್ಮನು ಮಲ್ಪೆರಬಲ್ಲಿ ಮಾಯ ದುಃಖದ ಪರ್ವತನು ದೆರ್ಪೆರ ಮಾತೆರ್ಲ ಸೇರ್ದು ಭುಜಕ್ಲೇನು ಕೊರಡಾಪುನು ಸೇವಾ ಕೇಂದ್ರ ಓಪನ್ ಮಲ್ತದು ಮಸ್ತ್ ಜಂತ ಕಲ್ಯಾಣಗೂ ನಿಮಿತ್ತ ಅದು ಕೊಡಾಪುನು ವರದಾನ ತಮ್ಮ ಪಾತೆರದ ಬೆಲೆನು ತೆರೆಯೊಂದು ಐತ ಉಳಿತಾಯ ಮಲ್ಪನಂಚಿನ ಮಹಾನಾತ್ಮಭವ ಎಂಚ ಮಹಾನಾತ್ಮಗು ಪನ್ಪೇರು ಸಚ್ಚಿತ್ತ ಸತ್ ವಚನ್ ಮಹಾರಾಜ್ ಪಂಡ ತಮ್ಮ ಮಿತ್ತು ತಮ್ಮ ಪಾತೆರ ಸದಾ ಸತ್ಯವಾದ ಪೊಡು ವಚನ ಅರ್ಥ ಪಂಡ ಎಂಚಿನಾಂಡಲೊಂಜಿ ಪ್ರಾಪ್ತಿ ಮಲ್ಪನಂಚಿನ ವಚನ ಒಪ್ಪಾಡು ಬ್ರಾಹ್ಮಣ ಬಾಯ್ದು ಏಪಲ ಏರಗಾಂಡಲ ಶಾಪ ಕೊಡ್ಪುನ ಪಾತೆರ ಪಿದೈ ಬರ್ರೆಬಲ್ಲಿ ಐನೇರ್ದವರ ಯುಕ್ತಿಯುಕ್ತವಾದ ಪಾತೆರೊಡ್ಲೆ ಬೊಕ್ಕ ಕಡಿಮೆ ಪಾತೆರ್ಲೆ ಪಾತೆರದ ಮಹತ್ವನು ತೆರಿರ್ಲೆ ಶುಭ ಶಬ್ದ ಸುಖ ಕೊರ್ಪುನ ಶಬ್ದನು ಪಾತೆರ್ಲೆ ತಮಾಷೆದ ಪಾತೆರನು ಪಾತೆರಂದಪ್ಪುಲೆ ಪಾತೆರದ ಉಳಿತಾಯನು ಮಲ್ಪೊರಂದಿತ್ತೆನ್ನ ಮಹಾನ್ ಆತ್ಮ ಅದು ಬುಡ್ಪಾರು. ಸ್ಲೋಗನ್ ಒಂಜಿ ವೇಳೆ ಶ್ರೀಮತದ ಕೈ ಸದಾ ಜೊತೆ ಉಂಡು ಪಂಡಿತ್ತಂಡ ಇಡೀ ಯುಗನೆ ಕೈಟ್ಟು ಕೈ ಕೊರ್ದು ನಡತೊಂದುಪ್ಪುಂಡು ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿತ ಅನುಭವ ಮಲ್ಪುಲೆ ಎಂಚ ಲೈಟ್ದ ಕನೆಕ್ಷನ್ ಇರ್ದು ಮಲ್ಲ ಮಲ್ಲ ಮಿಷನರಿ ನಡತೊಂದುಪ್ಪುಂಡು ನಿಕುಲು ಮಾತೆರ್ಲ ಪ್ರತಿ ಕರ್ಮ ಮಲ್ತೊಂದು ಕನೆಕ್ಷನ್ದ ಆಧಾರೊಡ್ದು ಸ್ವಯಂನು ಡಬಲ್ ಲೈಟ್ ಆದು ನಡಪೋರು ಒಲ್ಪ ಡಬಲ್ ಲೈಟ್ ಸ್ಥಿತಿ ಆದುಪ್ಪುಂಡು ಅಲ್ಪ ಪರಿಶ್ರಮ ಬೊಕ್ಕ ಕಷ್ಟ ಶಬ್ದ ಸಮಾಪ್ತಿಯಾದು ಬುಡ್ಪುಂಡು ತಮ್ಮ ತನನು ಸಮಾಪ್ತಿ ಮಲ್ತದು ನಿಮಿತ್ತತನದ ಭಾವ ಬೊಕ್ಕ ಈಶ್ವರ್ಯ ಸೇವಾ ಭಾವನೆ ತುಂಡ ಡಬಲ್ ಲೈಟ್ ಆದು ಬುಡ್ಪಾರು. ಅಚ್ಚ ಓಂ ಶಾಂತಿ.